ಮಾಗಣ್ಣು ಒಂಜಿ ಬಾರಿ ಮಲ್ಲ ಕೆಲಸ ಮಾಡಿದೇರಿ ಎಂಕಲ್ ಇದಮುಡ್ಡ ಬರಗನ ಊರು ಎಂಕಲ್ ಒಂಜಿ ಬರ್ಪಾಯರು ಮತ್ತು ತಾಟೆಗಳ ಒಂಜಿ ಬೊಲ್ಲಗಳ ಸನ್ಮಾನ ಮಾಡ್ಬೇಕಲ್ಲಿ ಭಾರಿ ಖುಷಿ ಆಂಡು ಪರ ದುಮ್ಮುಗ್ಲ ಒಂದು ಬೊಕ್ಕೋಗ್ಲ ಐಕು ಲೈನ್ ಬಾರ್ನೆಟ್ ನಿಕ್ಲು ಬೇರೆ ಬರ್ತದೆ ಫಿನಿಶಿಂಗ್ ಭಾರಿ ಜೋರಿತ್ತ 4 ವರ್ಷ ಭಾರಿ ಪೂರ್ತದೆ ಗೋಳದ ಒಳ್ಳೆಯ ಕುಲಂತಗಳಿಂದ ಈ ನಮ್ಮ ಮಾತೃಗಳ ಪ್ರೀತಿಯ ಏನು ಗೋಳದ ಕುಲದ ಒಳ್ಳೆ ಈ ಶೃಂಗಾರವಾದ ಈ ಹೆಸರದ ಕಣ್ಣುಗಳು ಇತರನೇ ನನಗೆ ಖುಷಿ ಕೊಡುವಂತಹ ವಿಚಾರ ಶುರು ಬರ್ಸದ ಮಂತಟ ನನ್ನ ಹುಲ್ಲು ನಾಡ ಕೋಲ್ತಟ ಕೂತನ ಕಲ್ಲಿ ಬರ್ದು ಮರ್ಲು ಕಟ್ಟುನ ಜನ ಆಟಿಡು ಪಾಲದ ಮರ್ದಿಗೆ ಒಟ್ಟುಡು ಮೆತ್ತದ ಗಂಜಿಗೆ ಬಚಿರೆ ದೊಡ್ಡು ಸುಣ್ಣದ ಬೆರಕೆ ಜವನೆರೆ ಬಲೆ ತೋಜನೆ ನಲಿಗೆ ಸಂಗೀತ ಊರು ಸಂಗೀತ ಕಾಪಿಕಾಲ್ ದ್ವಿತೀಯ ಸ್ಥಾನ ಸೆಕೆಂಡ್ ತನುಶ್ರೀ ಕಾಪಿಕಾಲ್ ಸೆಕೆಂಡ್ ಕಾಪಿಕಾಲ್ ಮಹಿಳೆಯರ ಆಚರಣೆ ಸಸ್ಯಾನುಸೃತ ಗಿರೋರು ಮಾಡಿದ್ರು ಎನ್ನ ಪದವು ಬೇಗಿನ ಬೆಳೆತ ಇರು ಗಿಡಪ್ಪನ ಮುಖಾಂತರ ಶುರು ಬರ್ಸದ ಮಂತಟ ನನ್ನ ಹುಲ್ಲು ನಾಡ ಕೋಲ್ತಟ ಕೂತನ ಕಲ್ಲಿ ಬರ್ದು ಮರ್ಲು ಕಟ್ಟುನ ಜನ ಆಟಿಡು ಪಾಲದ ಮರ್ದಿಗೆ
ಒಟ್ಟುಡು ಮೆತ್ತದ ಗಂಜಿಗೆ ಬಚ್ಚಿರೆ ದೊಡ್ಡ ಸುಣ್ಣ ಬಚ್ಚಿರೆ ದೊಡ್ಡ ಸುಣ್ಣದ ಬೆರಕೆ ಜವನೆರೆ ಬಲೆ ತೋಜನೆ ನಲಿಕೆ ಅಪಾರವಾದ ಸಾಧನೆ ಮಂದಿರದಿನ ತುಳುನಾಡದ ರಟ್ಟು ಎಂದು ಗುರ್ತದ ರಾಕೆಟ್ ಗೊಲ್ಲೆ ತುಳುನಾಡ ಕಮ್ಮಳ ಕೂಟದ ಅಮರ ಬೊಳ್ಳಿರು ಚಾಂಪಿಯನ್ ಧೋನಿ ಬೊಕ್ಕ ರಾಕೆಟ್ ಗೊಲ್ಲನ ಸಾಧನೆ ನಮ್ಮ ಮಾತೆಲ್ಲ ತಿಳಿನಕಲು ತುಳುನಾಡ ಸಿರಿಪುಟ್ಟಿನ ಜಾಗ ಬೋಳ ಗ್ರಾಮಗಳು ಬೋಳದ ಪಂಪಿನ ಪುನರ್ ಕಮ್ಮಳ ಕ್ಷೇತ್ರದ ಅಗ್ರಮಾನ್ಯವಾದ ಗೋಚರಾಪನ ಪುನರ್ ಈ ಮಂಡದ ಕೊರತೆಗೆ ಸರಿಯಾದ ನಾಯಂತ ಮಲ್ಲ ವಿಭಾಗಗಳು ಸತತ ಆಜಿ ವರ್ಷ ಚಾಂಪಿಯನ್ ಪಟ್ಟಣ ಅಲಂಕಾರಿಸಿದ ಪುಗರ್ತೆ ಈ ಮನತನದ ಕೇಳ ಕಮ್ಮಳ ಕ್ಷೇತ್ರದ ಮೆಕ್ಕುನ ಬುಳ್ಳಿದಂಚಿನ ಪುನರ್ ಬೋಳದ ಗುರುತು ಈ ಪುನರ್ ತುಳುನಾಡೂರ್ ಕಮ್ಮಿನ ಕೊಟ್ಟರೆ ಕಾರಣವಾಯಿನ ಬೋಳದ ಸಂತೋಷ್ ಶೆಟ್ಟಿ ಬೋಳದ ಸತೀಶ್ ಶೆಟ್ಟಿ ಬೋಳದ ಜಗದೀಶ್ ಶೆಟ್ಟಿ ಸಹೋದರರನ್ನ ಮೋಕೆದ ಅಮರ ಬೊಳ್ಳಿಲು ಚಾಂಪಿಯನ್ ಧೋನಿ ಬೊಕ್ಕ ರಾಕೆಟ್ ಬೊಲ್ಲೆ ಬೋಳದ ಧೋನಿ ಬೊಕ್ಕ ಬೊಲ್ಲೆ ಆಜಿ ವರ್ಷದ ಕಾಲ ನಾಯಂತ ಮಲ್ಲ ವಿಭಾಗಗಳು ಚಾಂಪಿಯನ್ ಆಫ್ ದ ಇಯರ್ ಮಾನಾದಿಗೆ ಪಡೆದರು ಜೊತೆಗಾರಿ ಧೋನಿ ನಗು ಒಟ್ಟಿಗೂ ಬೊಲ್ಲೆಲ ಐಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಕಮ್ಮನಲ್ಲಿ 1 ನಿಮಿಷ 15 ಸೆಕೆಂಡ್ಗಳು 1 ಸೆಕೆಂಡ್ 9.15 ಸೆಕೆಂಡ್ಗಳು ವಿಶ್ವ ದಾಖಲೆ ಬಂದೇರಿ ಗೋಳದ ಗುತ್ತದ ಹಿರಿಯದ ಕಿರೀಟದ ಗರಿಕುಲಾಯಿ ನಂಚಿನ ಧೋನಿ ಬೊಕ್ಕ ಬೊಲ್ಲೆ ಈ ರಡ್ಡು ಜೊತೆ ಬೊಲ್ಲಾಗ ಇನಿತ ನಮ್ಮ ಕೆಸಂತ ಕೂಟಗಳು ನಮ್ಮ ಮಾನವೀಯ ಮಂತ್ರವಿಲ್ಲ ಸೇರಿಸಿ ಸಮಸ್ತ ಕ್ರೀಡಾಭಿಮಾನಿ ಕನ್ನಡಾಭಿಮಾನಿ ಬಂದರು ಜೋರಾದ ಕೈ ತಾಕಿಕೊಂಡು ಬೋಳಗಳ ಕೃತಜ್ಞತೆ ಸಲ್ಲಿಕೆ ಎಲ್ಲಿನ ಯಜಮಾನಿ ಸತೀಶ್ ಅಣ್ಣೆ ಉಳ್ಳೇವೆ ನಂಗೆ ತೂನಾಗ ಮಸ್ತ್ ಖುಷಿಯ ಒಂದುಂಡು ಪ್ರತಿ ಕಮ್ಲಡ್ಲ ಸತೀಶ್ ಅಣ್ಣನ ನಮ್ಮ ಬಾರಿ ಪೊರ್ಲದ ಮುಡಸು ಕಟ್ಟದ ಕರೆಕ್ಟ್ ತೂಕ ಸತೀಶ್ ಶೆಟ್ರು ಸಂತೋಷ್ ಶೆಟ್ರು ಜಗದೀಶ್ ಶೆಟ್ರು ಸತೀಶ್ ಅಣ್ಣೆ ಜಗದೀಶ್ ಅಣ್ಣೆ ಸಂತೋಷ್ ಅಣ್ಣೆ ಅಣ್ಣ ಅತಿ ಹೆಚ್ಚಿನ ಕನ್ನಡ ವಿಪುಡಿ ಸತೀಶ್ ಅಣ್ಣೆ ಪ್ರತಿ ವರ್ಷಲ ಪ್ರತಿ ಕನ್ನಡ ಬಾಲ್ ಪಡೆಪುನಾರು ಸತೀಶ್ ಅಣ್ಣೆ ಇಡೀ ಏರುತೊಟ್ಟಿಗೆ ನಮ್ಮ ಇವತ್ತು ಕೆಸರದ ಕನ್ನಡ ಉಳ್ಳೇರಿದ್ದು ಪಂಡ ಯಾರೇ ಕನ್ನಡ ಬಂತೆ ಬಾಂಬೆ ಅಂತ ನೇರ ಮಾತ್ರ ನಮ್ಮ ಕನ್ನಡಗಾರ ಬರ್ತೀವಿ ಬಾಂಬೆ ಬಾರಿ ಅಗತ್ಯ ಕಾರ್ಯವಿದ್ದಾರೆ ಅಂಡಲ್ಲ ನಮ್ಮ ಕೇಳಿಕೆಯನ್ನು ಮನ್ನಿಸಾದ ನಮ್ಮ ಪ್ರೀತಿದ ಮಿತ್ರ ಸತೀಶ್ ಅಣ್ಣೆ ಊಟ ಹೋಗಿದ್ದಾರೆ ಇವರು ಆತ ದೂರೊತ್ತಿಗೆ ನಂಗೆ ಕಳಕೊಂಡು ಕೊಡ್ತೇನೆ ಅದನ್ನ ಪ್ರೀತಿನ ಮನ್ನಿಸಾದ ಅವರಿಗೆ ಉಡಂಜಿನ ಸ್ವರ್ಗ ಸದೈತ ಬಂದಲ್ಲ ಉಡಂಜಿ ಸಾಧನೆ ಮಂದಿರ ಇರು ಕಮ್ಮಳ ಕ್ಷೇತ್ರ ಅನನ್ಯ ಸಾಧನೆ ಮಂದಿರ 20 ಪಾಲಿನ ಶ್ರೀ ಸತೀಶ್ ಆಟ ಅವೇತೋ ವರ್ಷ ಕಮ್ಮಳ ಕ್ಷೇತ್ರದ ಅನನ್ಯ ರತ್ನ ಪದಕಾದ ಒಡೆಯೇ ಕಮ್ಮಳ ಕ್ಷೇತ್ರಗಳು ಅವೇತೋ ವರ್ಷಗಳು ತನ್ನ 5ನೇ ರೀತಿದೆ ವಿನೂತನ ಚಾಪು ಮೂಡಿಸಾಯಿ ನಂಚಿನ ಏನು ನಮ್ಮ ತಾಟೆ ಕಿಂಗ್ ತಾಟೆಗೆ ಇಡೀ ಗೌರವಪೂರ್ವಕವಾದ ನಮ್ಮ ಈ ಮಾನಾದಿಗೆ ಮನ್ಪಡೆಯಲ್ಲ 20 ಪಾಲಿನ
ಶ್ರೀ ಸತೀಶ್ ಚಂದ್ರ ಪೂಜಾರಿನ ಇರೋ ಕಮ್ಮಳ ಪ್ರೇಮಿಗಳ ಪಾಲಗೆ ಕಿಂಗ್ ಬಂದದು ಪುನರ್ಪಣೆ ನಂಚಿನ ಈ ಮೃದು ಮನಸ್ಸಿನ ಕಿಂಗ್ನ ಬಗ್ಗೆ ನಮ್ಮ ಮಾತೆರೆಗಳ ಗೊತ್ತುಂಡು ನಮ್ಮ ತಿಳಿಯುಂದ ಈ ಕಿಂಗ್ ತಾಟನ ಸಾಧನೆ ನಿಜವಾದ ಅಚ್ಚರಿಯಿಂದ ಅನುಭವ ಕೊರ್ಪಂಚಿನ ಸಾಧನೆ ತನ್ನ ಯಜಮಾನಿನ ಪ್ರೀತಿದ ಆರೈಕೆಯ ನಡುಟು ಹೊಳೆದು ತಾಟೆ ತನ್ನ ಜೋಡಿ ಬೊಟ್ಟಿಮಾರನ ಒಟ್ಟಿಗೆ ಅವೇತು ಬಂಗಾರದ ಪದಕ ಪಡೆಯಿನ ಏನು ನಮ್ಮ ಕಿಂಗ್ ತಾಟೆನ ಸಾಧನೆ ಅವೇತು ವರ್ಷೋಡು ನಮ್ಮ ತೂತ ಆಯೇ ಕನ್ನಡದ ಕರೆಗೆ ಜೊತೆಯಿಂದ ಕಂಡ ಅವೇತು ಅಭಿಮಾನಿಗಳು ಕಿಂಗ್ ತಾಟೆನ ಪ್ರವೇಶನ ಕಾತೊಂದಿಪ್ಪೇರು ಆ ರೀತಿ ಸಾಧನೆ ಒಂದೊಂದು ಬೈದಿನ ಕಿಂಗ್ ತಾಟೆ ಅವೇತು ವರ್ಷೋಡು ಕಮ್ಮಳ ಕೂಟಲು ಇನಾಮನು ಪಡೆದು ಒಂದು ಸವಾಲು ಬಂದ ರೀತಿಯಲ್ಲಿ ಮರ್ಯಾದ ಸಾಧನೆ ಮಾತನಾಡಿದ ನಮ್ಮ ಪ್ರೀತಿಗ ಕಿಂಗ್ ತಾಟೆ ಇನಿ ನಮ್ಮ ಈ ಒಂದು ಹೆಸರ ಗೊಬ್ಬದ ಕಣ್ಣೊಳಿಪ್ಪು ನಾವು ನಂಗೆ ಮಾತನೆಗಳ ಬಾರಿ ಖುಷಿ ಕೊರ್ಪಣ ಮಿಂಚಿನ ವಿಚಾರ ಮೈ ನವಿರೋಳಿ ಸಾವನಂಚಿನ ಮಾಡಿದ ಮಣ್ಣಲ್ಲಿ ಯಾರ ಕಡೆ ಸುರುಕೆ ಕಾಣೆ ಬಂದೆ ಮಾಡಿದ ಮಣ್ಣನ್ನು ಕಂಡ ಬೇರೆ ಬೇರೆ ಕ್ಷೇತ್ರಗಳಲ್ಲಿ ಸಾಧನೆ ಮಂತ್ರಂಚಿನ ಮಣ್ಣು ಕಬಡ್ಡಿ ಆದಿಪ್ಪು ಕೃಷಿ ಚಟುವಟಿಕೆ ಆದಿಪ್ಪು ಐದೊಟ್ಟಿಗೆ ಕಂಬಳ ಕ್ಷೇತ್ರ ಅವೇತೋ ತುಂಬದ ಹಿರಿಯಾಕಲು ಎರುಗಟ್ಟದ ಮೆಡ್ಲು ಪಡೆಯಲು ಎರು ಗಿಡಕಿಲಕಲು ನಮ್ಮ ಸಾಗರ ವಿಶ್ವನಾಥನ್ನೇ ಸಾಗರ ಸಂಜೀವನ್ನೇ ಅಕಲ ಅರವದೆ ಶಶಿನಂದ ಶೆಟ್ಟರ್ ಇಂಚನೆ ಬೇತೆ ಜನಗಳು ಎರುಗಟ್ಟದ ಎರು ಗಿಡಗಳ ಸಾಧನೆ ಮಂತ್ರಂಚಿನ ಈ ಮಣ್ಣಲ್ಲಿ ಇನ್ನಿತ ಶುಭ ದಿನ ಅವಧಿಪಂಚಿನ ಈ ಕೆಸರದ ಗೊಬ್ಬರು ರಟ್ಟಿದ್ದು ಎರಡು ಇಲ್ಲಿ ಬೈದಾಂತ ಬಂಡ ಅವು ಭಾರಿ ಖುಷಿ ಓಡೋದು ಗೊತ್ತದ ಒಳ್ಳೆ ಹೀರೋಯಿನ್ ಪಾಲಿನ ತಾಟೆ ಇನಿ ನಮ್ಮೊಟ್ಟಿಗೆ ಕೈ ತಾಟಿ ಬಂದದು ರಟ್ಟಿ ಎರಲಿಗಳ ಮಾನವತಿಗೆ ಸಂದಾಯ ಮಾಡ್ಕೊಂಡು ಬಂದು ವಿನಂತಿ ಮತ್ತೊಂದು ನಮ್ಮ ಈ ಕೂಟದ ಯಶಸ್ಸದ ರೂವಾರಿ ಶ್ರೀಯುತ ಸಾಗು ನಾಗರಾಜ್ ಶೆಟ್ಟರ್ ನಮ್ಮತ್ತದೆ ಎರಲಿಗೆ ಮಾನವತಿಗೆ ನಂಬಿಕೊಂಡು ತಿರ್ಗಾ
ఇరవై పాలిల దివంగత బాణ పూజారులైన తాటయ్యకు మనకి నమస్కరిస్తూ ಪಾಲಿನ ತಾಟೆ ಅವೇತು ವರ್ಷಗಳು ಬೇಬೇನ ಚೂರು ಚಾಂಪಿಯನ್ ಪಟ್ಟ ಪಡೆಯಿನಂತಿನ 20 ಪಾಲಿನ ತಾಟೆ 5 ಪಕ್ಕ ಅಡ್ಡಬಲ ಇಲ್ಲ ಜೊತೆಗೆ ಅವೇತು ಇನಾಮ್ ಪಡೆಯಿನಂತಿನ ಈ ತಾಟೆ ಇಲ್ಲಿ ತಾಟೆ ಅಂದ್ರೆ ಬಂಡ ಮಸ್ತ್ ವಾಹನಗಳಿಗೆ ನಮ್ಮ ತಾಟೆ ಪಂಪದ ಕಿಂಗ್ ತಾಟೆ ಪಂಪರೆ ಮಸ್ತ್ ಹೋಟೆಲ್ಗೆ ಕುದರ್ತುದ ನಮ್ಮ ಕಿಂಗ್ ತಾಟೆ ಅಂದ್ರೆ ಆ ರೀತಿ ಕುದರ್ತೆ ಪಡೆಯಿನಂತಿನ ಕಂಬಳ ಕೂಟದ ಮಹಾನ್ ಸಾಧನೆ बड़ बोल लिया ತಾಟೆಗೆ ದರೆಕೊಂಡಿ ಎತ್ತಿ ಬಲ್ಲೆ ಬೆರಿಕೊಂಡಿ ತುಳುನಾಡದ ವಸ್ತ್ರ धनी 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 और नोटी मोलो मोलो मोल तोले मोलो मोलो चुर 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 मोलो मोल तोले सुधी बाना मोलो मोलो कई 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 लग ब्रो हाँ ओटी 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 ओटी
ಬೇಬೇನ ಲಕ್ಲಗೆ ಲೆಪ್ಪು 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 ಕಬಡ್ಡಿ ಜಾಂಡ ಮುಗಿದ್ದು ಬಲೆ ಬಲೆ ಹಾಂ ಪ್ರೈಸ್ ತೋರಿ ಉಂಟು 20 ರೂಪಾಯಿ ಪಾನಿಲ್ಲ ಬತ್ತಿತ್ತುಂಡು ತಾಟೆಲ್ಲ ಬೊಳ್ಳೆಲಲ್ಲಿ ಒಂದಲ್ಲಿ ಬೊಲದ ಹೊತ್ತು ಬಲ್ಲೆ ತಾಟೆ ಬೊಳ್ಳೆ ತಾಟ ಅಲ್ಪ ಬನ್ನಿ ಅರ್ಚೂರು ಪಾತಿರುವಿರ ಭಾರಿ ಖುಷಿ ಅಂತ ಅವಳ ರಡ್ಡಿ ಇರ್ಲಿಲ್ಲ ಆಯ್ನುಂಡತೆ ಭಾರಿ ಖುಷಿ ಆತಂದ ಅಲ್ಲೊಂದಲಜ್ಜಿ ಇವ್ರು ಕೊಂಚ ಸನ್ಮಾನ ಅಪ್ಪ ಎಡ್ಡೆ ಪುದಾರ್ದು ಇರ್ಲತ್ತೆ ದೋಣಿ ಬೊಳ್ಳೆಲ್ಲ ಎಡ್ಡೆ ತಾಟ ಬುಟ್ಟಿ ಮಾರ್ಲ ಭಾರಿ ಪುದಾರ್ ಪೋಯ್ನೇರ್ಲು ಇಂಚಿನೇರ್ಲು ನನ್ನ ಪಕ್ಕ ಕೂಟೋಡು ಮಾತ್ರ ಮಲ್ಪರ ಅಂದು ದುಮ್ಮುಗ್ಲ ಅಂದು ಬೊಕ್ಕೋಗ್ಲ ಅಂದು ಅದಕ್ಕೆ ಲೈನ್ ಬಾರ್ನೆಟ್ ಇಂದಕ್ಕೆ ಬೇರಿ ಬತ್ತು ನೆಟ್ ಫಿನಿಶಿಂಗ್ ಭಾರಿ ಜೋರಿತ್ತ ನಾಲ್ ಇರ್ಲಿಲ್ಲ ಭಾರಿ ಪುರ್ಲದೆ ಒಂದು ಒವ್ವುಲ ಒಂಜಿ ಕತೆ ಅಲ್ಲ ಅರ್ಧ ಸಭೆಲ ಲಕ್ಕದ ಬೋಪೇದಿ ದುಂಬು ಒಂದೇನೇ ತೂವರೆ ಬರ್ಪೇರಿ ತಾಟೆ ಬುಟ್ಟಿ ಮಾರು ದೋಣಿ ಬಲ್ಲೆ ಅಂಚ ಅದು ಖುಷಿ ಇದೆ ನಾಗಣ್ಣು ಒಂಜಿ ಬಾರಿ ಮಲ್ಲ ಕೆಲಸ ಮಾಡಿದೇರಿ ಎಂಕಲ್ ಇದಮುಟ್ಟ ಬರಗನ ಊರು ಎಂಕಲ್ ಒಂಜಿ ಬರ್ಪಾಯರು ಬೊಕ್ಕ ತಾಟೆಗಳ ಒಂಜಿ ಬೊಲ್ಲಗಳ ಸನ್ಮಾನ ಮಂತ್ರಿಕಲೆ ಭಾರಿ ಖುಷಿ ಆಂಡು ಇದಮುಟ್ಟ ಎಲ್ಲ ಈ ಊರು ಎಂಕಲ್ ಸನ್ಮಾನ ಮಲ್ದಿದ್ದೇವೆ ಅಂಡ್ ಆರು ಪನ್ನೆಗೆ ಕೊಂಚ ಎಂಕುಲ್ ಲೊಕಂ ಬೈದ ತಾಟಲ ಬೊಕ್ಕ ಬೊಲ್ಲೆಲ್ಲ 2 ಪುದರ್ ಮಲ್ದಿನ ಇರಲು ಐಕಲೆ ಸನ್ಮಾನ ಮಲ್ಪುರ ಎತ್ತನಾರು ಅರ್ನಾಸೆ ಬಿಡಿತ್ತು ಮಲ್ತೇರಿ ಭಾರಿ ಖುಷಿ ಅಂತ ಸನ್ಮಾನ ಮಲ್ತೇರಿ ಅಬ್ಬಾ ಎನ್ನ ಅವಸ್ಥೆ ತುಯಾರ ನೀಕಲ್ ನಾನು ಪೇರೆ ಬಂದು ನನ್ನ ತಾಟೆಲ್ಲ ಬೊಲ್ಲೆಲ್ಲ ಅಂಚಿನ ಎರು ಮಾತ್ರ ಇರುವೆ ಹೋಯ್ತು ಸೊ ತೀರಾ ಕಂಡಾಗ್ಬೋದು ಅಂಬೇಡ ಸೀರ ಕಬಡ್ಡಿ ಒಂದುಂಡಿತ್ತು ನನ್ನದ ಗಜಪಟ್ಟು ಸೊ ಆಪು ನಿಂಚ ಈ ಸಲ ಈತ ಜನ ಸೇರ ಅಂದಿತ್ತು ಬಟ್ ಆಲ್ಮೋಸ್ಟ್ 700 ಜನ ಸೇರ್ತೀರಿ ಬಟ್ ಇತ್ತೆಜ್ಜಿ ಕೆಲವರು ಬತ್ತೀರಿ ಮಧ್ಯಾಹ್ನ ಮತ್ತಿತ್ತೀರಿ ನಮ್ಮೊಟ್ಟಿಗೆ ಕೈ ಜೋಡಿಸ ಫೈನಲ್ ಟಚ್ ಇವನಿ ಕೂಟಾಗ ನಮ್ಮ ಇಂಚ ಪೊಳಬು ಕೊರ್ಕ ಅಂದು ಪಂದಾಗ ಒರೇ ಕೋರಿ ಚರ್ಚೆ ಮನ್ಪುನಾಗ ಕಣ್ಣು ಮಾತು ಹೊರಿಪುಂಡು ಮೀತಾಂಡು ಸೊರ ಇಜ್ಜಿ ಸೊರ ಪೋಂಡು ಬೊಬ್ಬಾರ್ದು ಬೊಕ್ಕ ಇಂದ ಬಗ್ಗೆ ಪನ್ನಡ ನಮ್ಮ ಒಂದು ಹೊಸ ಟೀಮ್ ಯುವ ಬಾಂಧವ ಇருந்து ಸೊ ಕಾರಿನ 15 ದಿನದ ಪಿರಾವು 10 ದಿನದ ಪಿರಾವು ಫಸ್ಟ್ ಟೈಮು 15 ದಿನ ಪಿರಾವು ಒಂಜಿ
ಎಂಚಿನ ಸ್ಥಾಪನೆ ಅಂದ್ಬಿಟ್ಟು ಒಂಜಿ ಗ್ರೂಪ್ ಒಂಜಿ ಗ್ರೂಪ್ ಅಂಡ ಒಂಜಿ ಯುವ ಬಾಂಧವ್ಯರಿಂದ. ಸೊ ಫಸ್ಟ್ ನಮ್ಮ ಪ್ರೋಗ್ರಾಮ್ ಐನೇ ಮಾನಿದ ಮಣ್ಣದು ಕೆಸರದ ಗೊಬ್ಬೊಂದು. ನೆಕ್ಸ್ಟ್ ವರ್ಷಲ ಸೆಪ್ಟೆಂಬರ್ 13 ನಮ್ಮ ಗ್ರೌಂಡ್ ಕಂಡನ ಗೊತ್ತಿಜ್ಜಿ ಬೇತೆ ಕಂಡನ ಗೊತ್ತಿ. ಬಟ್ 13 ತಾರೀಕು ಮಾತೆಲ್ಲ ಬಲೆ ಬುಕ್ಕೊಂಜಿ ವಿಶೇಷ ಎಂಚಿನಂಡ ನಮ್ಮಡೆ ತಾಟೆಲ್ಲ ಬೊಲ್ಲೆಲ್ಲ ಬತ್ತಿತ್ತೆ ಅವೇತೋ ಕಮ್ಲ ತರಕುನ ತಾಟೆಲ್ಲ ಬೊಲ್ಲೆಲ್ಲ ಮುಟ್ಟುತ್ತೋಡು ಮಸ್ತ್ ಜನ ಹುಟ್ಟಿಯರು ನಮ್ಮ ಮಾನಿನೇತು. ನಮ್ಮ ಈ ಯುವ ಬಾಂಧವ್ಯರು ಪಂಪನೇಡು ಒಂಜಿ ಮಿನಿಮಮ್ 700-800 ಜನ ಉಳ್ಳೇರು. ನಾನು ಒಂಜಿ ಗ್ರೂಪ್ಡೆ ನಮ್ಮನೆ ಗ್ರೂಪ್ಡ್ ಒಂಜಿ 450 ಜನ ಉಳ್ಳೇರು. ಮುಖ ಅದರ್ ಗರ್ಲ್ಸ್ ಬುಕ್ಕಲ ಬನ್ನೊಲಿ ದದ ಬಂಡ ಒಂಜರ ಕ್ವಿಂಟಲ್ ದನ ಕೋರಿ ಬೋತುಂಡು ಸುಕ್ಕಗೆ ಖಾಲಿ ತುದಿತಾರೆ ಮಧ್ಯಾಹ್ನ ನೋಸಡು. ಇಡೀ ಕೆಸರು ಗದ್ದೆಡು ಹೈಯೆಸ್ಟ್ 1 ಕ್ವಿಂಟಲ್ ಕೋರಿ ಬೋತುನ ಬಂಡ. ಯಾನ್ಕೆ ಎನ್ನ ಪ್ರಕಾರ ಒಂದು ನಮ್ಮ ಮಾತ್ರ ಒಂದು ಫಸ್ಟ್ ಇಯರ್ ಇಂಚ ಆತುಂಡು. ನನ್ನ ಸೆಕೆಂಡ್ ಇಯರ್ ಇಂಚ ಆಪುನೊಂದು ಗೊತ್ತಿಜ್ಜಿ ನನಗ ಗ್ರ್ಯಾಂಡ್ ಟಾವು ಗೊತ್ತಾವು. ನನಗೆ ಅದಂತ ಮನ್ಪೋಡು ನಮ್ಮ ಇಂಪ್ರೂವ್ ಮನ್ಪೋಡು ಒಂದು ಗೊತ್ತಾಗ್ತುಂಡು. ನಾನು ಮಂತೊಂದು ಬೋವೆ ಮಸ್ತ್ ಜನ ವಿಕ್ಯಾನ್ನೆ ಸುದೀಪನ್ನೆ ಮಗ ಬಾಲಕೃಷ್ಣನ್ನೇ ಹರಿಸನ್ನೆ ನಾಗಮ ಅರುಣನ್ನೇ ಇಂಚ ಮಸ್ತ್ ಜನ ಉಳ್ಳೇರು. ಮಲಯಾಳಕ್ಕೂ ಸಾಗು ಬೊಕ ನಮ್ಮ ಯುವ ಬಾಂಧವ್ಯ ಮಾತಾಡಲಿರು. ಸೊ ನಾನು ಎಡಿಟಿಂಗ್ ಗುಲೋಡತ್ತೆ ಅಡ್ದು ಕೆಂಚಿನ ದಾದಾ ಬನೇರಿಜ್ಜಿ ಮಾತ ತುಯ್ಯಾರು ಓಲ ಪಾತಿರ್ತಿಜ್ಜಿ ಚಾನ್ಸ್ ತೆಗೆದಿಜ್ಜಿ ಕೊಂಚ ವಿಷಯದ ಎನ್ನ ಗೋಪ್ರೋ ಮೋಸ್ಟ್ಲಿ ಎನ್ನ 40,000 ಚಿಲ್ಲರೆ ತುಲೆ ಎಂಚ ಕೆಸರಾತಿನೊಂದು ಖಾಲಿ ಇಂದೇಟೆ ವಿಡಿಯೋ ಅಂತ ನನ್ನ ಎಡಿಟಿಂಗ್ ಬೋರ್ಡು ಕೆಸ ಮಣ್ಣು ಮಾತಂಚನುಂಡು ದೆಪ್ಪೋಡು ಐಕಾಂಡಲ್ಲ ಒಂಜಿ ಲೈಕ್ ಕೊರ್ಲೆ ಇಂದು ನಮ್ಮ ಫುಲ್ ಚಾರ್ಜರ್ ಕೆಸರಡೆ ಬೋತುಂಡು. ಬೊಕ ಅಡಿಗೆ ಹಿಡಿತೀನಿ ನಮ್ಮ ರಮೇಶ್ ಅನ್ನ ಟೀಮು ಅಡಿಗೆ ಹಿಡಿತೀನಿ. ಬೊಕ ಬರುವಂತಕ ಮಸ್ತ್ ಜನ ಬೇಲೆ ಮಂತಿರಲ್ಪ ಇಂದು ಈ ಟೀಮ್ ಹುಡು ಒಂಜೇ ಟೀಮ್ ಮತ್ತು ಇಂದೇಟು ನಮ್ಮ ಊರದ ಮಾತ ಸಂಘ ಸಂಸ್ಥೆಯಲ್ಲ ಜನನಿ ಫ್ರೆಂಡ್ಸ್ ಯುವಕ ಮಂಡಲ ಮಾಣಿ ಫ್ರೆಂಡ್ಸ್ ಮಾಣಿ ಶಾರದಾ ಯುವ ವೇದಿಕೆ ಕೋಡಿ ಫ್ರೆಂಡ್ಸ್ ಮಾಣಿ ಇಂಚನೆ 15 ಟೀಮು ಸಂಸ್ಥೆ ಇಪ್ಪು ಮಾತ ಟೀಮೆಲ್ಲ ಪುದರ್ ತಿರ್ತಿ ಅನ್ನೋ ತಿರ್ತ ಮೆನ್ಷನ್ ಮಂತ್ ತೂಲೆ ಚೆಕ್ ಮಂತ್ಲಿ ಮಸ್ತ್ ಟೀಮ್ ಉಂಡೆ ಇಂಕೋತಿ ಪಿನಾತ ಟೀಮ್ ನನಗೆ ಮಸ್ತ್ ಟೀಮ್ ಉಂಡೆ. ನಮ್ಮ ಅಯ್ಯಪ್ಪನ ಟೀಮು ಇಂಚ ಮಸ್ತ್ ಟೀಮ್ ತಗೊಳಿತದು ಒಂಜಿ ಯಾವನ್ ಮಿನಿಮಮ್ ಒಂಜಿ 1,2,000 ಜನಕ್ಕಳು ಬರೋದು ಬಂದಿದ್ದೇರು ಮಸ್ತ್ ಜನ ಬೈದ್ದೇರು. ಆತ ಜನ ಪುಂಡೆ ಗೊತ್ತಿಜ್ಜಿ ರಾತ್ರಿ 10 ಅಂಡು ಇತ್ತೆ ಬರ್ತದೆ 11:45 ಆನ್ ಮೀತಾತು ಒನಸ ಅಂಡು ನಾನು ಪುನಃ ಎಡಿಟಿಂಗ್ಗಳನ್ನ ಎಡಿಟ್ ಆದ ಬರ್ಬಿಟ್ಟು ಐದು ಏನು ಮಾತ್ರ ಸಬ್ಸ್ಕ್ರೈಬ್ಲೆ ನೆಕ್ಸ್ಟ್ ಒಂದುವೇ ಮಲ್ಲ ಲಾಗ್ ಇರ್ತೀವಿ. ಬಾಯ್ ಟೇಕ್ ಕೇರ್ ಗುಡ್ ನೈಟ್ ಸ್ಟೇ ಟ್ಯೂನ್ ಸ್ಟೇ ಸೇಫ್ ಬಾಯ್. Deton, engkau naate, das berpilih keman pilih.